ನಮಸ್ಕಾರ. ಯಾನಿಕ್ಲ Saikrishana Kudla. ತೊಂದು ಬೋಪುಂಡು ಊಚಿದೆತ್ತಿನೇರೆಲ್ಲ ಪತೊಂಡು ಮೇ ಮಾರ್ಲೇರ್ಲ ಜೀತೋ ಓ ಆವಳಿ ಮೇ ಅಯ್ಯೋ ಎಂಕ ಮರ್ಲೆಂದು ಪಂಡ ತಾಯಿ ಪಂಡನ ಅಂದೆ ಪಂಡೆ ಸಾರಿ ಅನ್ನರೆ ಅವು ಬೈ ಮಿಸ್ಟೇಕ್ ಅವು ಅರೆ ಮರ್ಲಿ ಅಪಕಂಡ ಈ ಅರೆ ಮರ್ಲೆ ಪಂಡ ತಾ ಪವನ್ ಆನ ಮರ್ಲೆ ಅನ್ನಲ್ಲ ಅವು ಗುಣ ಅಪ್ಪುನು ಪಂಡನ ಎಂಚಿನ ಮೇ ನಿಕಲ್ ಮಾತ ಮರ್ಲು ಕಟ್ಟುನು ಅಕ್ಲೆಗ್ ಮತಿಜ್ಜಿ ಬೆಗ್ಗತಿಜ್ಜಿ ಅಕ್ಲೆಗ್ ಮತಿಜ್ಜಿ ಎಂಕ ಗತಿಜ್ಜಿ ಇಂದತಿ ಅವಳ ಗೊತ್ತಾನ ಮಾರಾಯ ಛಾ ದಾನೆ ಗೊತ್ತಾ ಅಂದೆ ഞാൻ ബൈക്കിനൊക്കെ മേലേക്ക് പോയത് മേരെ പെണ്ണെ എന്താടി നമ്പർ ಸಂತು ಮುದ್ರಾಡಿ ಮೇರು ಬರಪುನಂಚಿನ ಬೋಂಟೆ ಪನ್ಪುನ ಸಾಹಿತ್ಯ ಈ ಒಂಜಿ ಲೇಖನ ಇಂಚಿನ ಉಂಡು ಅವು ಕರಿನ ಮಸ್ತ್ ಸಮಯದ ಇಂಚ ಸಾಮಾಜಿಕ ಜಾಲತಾಣ ಇಂಚಿನ ಸೋಷಿಯಲ್ ಮೀಡಿಯಾ ಪನ್ಪುರು ನಮ್ಮ ಪನ್ಪ ಅವಿಟ್ಟು ಕಂಡಬಟ್ಟೆ ವೈರಲ್ ಆದಿತ್ತು ಕಂಡಬಟ್ಟೆ ಜನ ಅಂದೇನು ಮೆಚ್ಚುಗೆ ಕೊಡ್ತಿರ್ದ ಇವನಾಗ ಆತ ಗಟ್ಟಿ ಒಂಜಿ ಮೆರ್ನ ತುಳು ಶಬ್ದಲುಂಡು ಐನರ್ದವರ ಬಾರಿ ಪೊರ್ಲುದ ಬರವಣಿಗೆ ಈ ಒಂಜಿ ನೆಕ್ ತಿಕ್ಕಿನ ಒಂಜಿ ಸಕ್ಸಸ್ನ ಮೇರೆ ಕುಡೊಂಜಿ ಸ್ಟೆಪ್ ದುಂಬುಬೋದು నేను ಒಂಜಿ ತುಳು ಆರ್ ಇಂಚಿನ ಪೂರ ಐತ ಕಾನ್ಸೆಪ್ಟ್ ಬರೆಪೇರು ಐತ ಮಿತ್ ವಿಡಿಯೋಗ್ರಾಫಿ ಮಲ್ತದು ಐನ್ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಓವರ್ಡ್ ಮೇರೆ ನ ಬರವಣಿಗೆ ಆಡಿಯೋ ರೂಪಡ್ ಬರ್ಪುಂಡು ಸೊ ಹೊಸ ಪ್ರಯತ್ನಕ್ಕೆ ಮೇರೆ ಕೈಪಾಡೊಂದುಲ್ಲೇರು ಸಂದೀಪ್ ಕ್ರಿಯೇಷನ್ ಪನ್ಪನಂಚಿನ ಯೂಟ್ಯೂಬ್ ಚಾನಲ್ ಬರಿಯರೆಗುಂಡು ಐನರ್ದವರ ಇಂದೇನು ಮಸ್ತ್ ಜನ ಏರ್ ಪೂರ ನೆಡ್ದ ಆಲ್ರೆಡಿ ಮಸ್ತ್ ಮೇರೆಗೆ ಫ್ಯಾನ್ ಫಾಲೋವರ್ಸ್ ಉಲ್ಲಾರು ನಲ್ಲಾತು ಜನ ಅಂದೇನು ತೂದು ನೆಕ್ ಲೈಕ್ಸ್ ಕೊರ್ಪುನ ಮುಖೇಂತರ ಶೇರ್ ಮನ್ಪುನ ಮುಖೇಂತರ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುನ ಮುಖೇನ ಈ ಒಂಜಿ ನಮ್ಮ ಮುಖಲ ಪ್ರಯತ್ನಕ್ಕೆ ಖಂಡಿತವಾದ ಸಪೋರ್ಟ್ ಮಲ್ಪಡು ದಾಯಪಣ್ಣ ಅಂಚ ಮಲ್ತನ ಮಾತ್ರ ಖಂಡಿತವಾದ ತುಳು ಭಾಷೆ ಒರಿ ಉಂಡು ತುಳು ಭಾಷೆ ಬುಲೆ ಉಂಡು ಒನ್ಸ್ ಅಗೈನ್ ಎಂಟೈರ್ ಟೀಮ್ಗೂ ಏನು ಆಲ್ ದ ಬೆಸ್ಟ್ ಪನ್ಪೆ ಕಂಗ್ರಾಚುಲೇಷನ್ ಪನ್ಪೆ ಮಾತೆರೆಗ್ಲ ಎಡ್ಡೆ ಅವಾರ್ಡ್ ಥ್ಯಾಂಕ್ ಯು.